ಎಂಚೊಲ್ಲರು ಎಂಚೊಲ್ಲರು. Welcome back to my YouTube channel Appu Tulu vlogs. ಹೊಸ ವಿಡಿಯೋ. ಇನಿತ ವಿಡಿಯೋ ದಾದಾಗೆ? ದಾದ ಬಕ್ಕು ಏನು ಗೊತ್ತುಂಡೆ, ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ. ಎಂಕ್ಲು ಎಡ್ಡೆಡ್ಡೆ ವಿಡಿಯೋ ಪಾಡ್ರ ಟ್ರೈ ಮಲ್ತಂದಿಲ್ಲ. ಎಂಕ್ಲು ಲೈಕ್ ಕೊರಿಯರ್, ಎಂಕ್ಲೆಲ್ಲ ಖುಷಿ ಆಪುಂಡು ವಿಡಿಯೋ ಮಲ್ಪರ. ಎಂಕ್ಲು ಒಂಜಿ ಆಣೆ ಬಲ ಇತ್ತಲಕ ದಾದನ್ಪರು ಬೊಕ ದಾಲ ಕೇನು ಜತೆ ಒಂಜಿ ಪ್ರೀತಿ ಅಕ್ಲ ಒಂಜಿ ಲೈಕ್ ಕೊರ್ಲಿಂದು ಮಾತ್ರ ಕೇನು. ಓಕೆ ಓಕೆ. ಇನ್ನಿತ ಅಪ್ಪ ಲಕ್ಳು ಚೂರು ಚೂರು ಲಕ್ಳು ಮಗ. ಅಪ್ಪನ ಸೈಕಲ್ ಒನ್ಲಿ, ಸೈಕಲ್ ಒನ್, ಸೈಕಲ್ ಒನ್ ನಮ್ಮ ಪೋಯ್ ಡ್ರೋ ಪೋಯ್. ಇನ್ನಿತ ದಾದ ಗೊತ್ತುಂಡೆ ಕತೆ. ಓ ಕತೆ? ಅಜ್ಜಿ ಕತೆ. ಅಜ್ಜಿ ಕತೆ. ಅಜ್ಜಿ ಬಂತನ ಅಜ್ಜಿ ಕತೆ. ಅಜ್ಜಿ ಪಂತನ ಅಜ್ಜಿ ಕತೆ. ಅಜ್ಜರ್ ಬಂತನ ಅಜ್ಜರ ಅಜ್ಜರ್ನ ಕತೆ. ಕತೆ. ಈ ಬಂತನ ಎನ್ನ ಕತೆ. ಮುಂದೆ ಏನು ಗೊತ್ತುಂಡ, ಅಜ್ಜಿನ ಕತೆ. ಎಲ್ಲಿಪ್ಪನಾಗ ಎಂಗ್ಲೆಗ್ ಜೋಕ್ಲಿಪ್ಪನಾಗ ಶಾಲೆ ಪೂರ ಪೋಂದಿಪ್ಪನ ಅಜ್ಜಿ ಕತೆ ಪನೊಂದಿತ್ತೇರು. ಇತ್ತೆ ಪೂರ ಕತೆ ಪನ್ಪುನ ಬಾರಿ ಕಡಿಮೆ ಆತುಂಡು. ಪಂಡ ಟಿವಿ ಇತ್ತು ಜಾಸ್ತಿ ಆತುಂಡು, ಸೀರಿಯಲ್ ತೂಪುನು, ಪಿಕ್ಚರ್ ತೂಪುನ. ಪೂರ ಸೋಷಿಯಲ್ ಮೀಡಿಯಾ. ಅಂಚದು ಎಂಕ್ಲು ದುಂಬುದೊಂಜಿ ನೆನಪು ಮಲ್ಪುಗ ಒಂಜಿ ಕತೆ, ಕತೆ ಪನ್ಕಂದು. ಏತ್ ಜನಕ್ಕೆ ಇಷ್ಟ ಆಪುಂಡು ಎಂಕ್ಲ ಕತೆ ಗೊತ್ತಾಪುಂಡೆ. ಹಾಂ, ಉಂದು ಕತೆಟ್ ನಮ್ಮನ ಒಂಜಿ ಲೈಫ್ ಡ್ಲ ಬರ್ಪುಂಡು ಸ್ಟೋರಿ. ಅಕ್ಲು ಕರೆಕ್ಟ್ ಕತೆ ಕೇಂಡೆರ್ಂಡ ನಮ್ಮ ಲೈಫ್ ಐನಲ್ಲ ಐಟ ಕತ್ ಕತೆಟ್ಟಿ ಮಿಕ್ಸ್ ಉಂಡು. ಸ್ಟಾರ್ಟ್ ಮಲ್ಪುಗ ಅಜ್ಜಿ ಕತೆ. ಒಂಜಾನೊಂಜಿ ಊರುಡು ಒಂಜಿ ಒಂಜಿ ಅಜ್ಜಿ. ಅಜ್ಜಿ ಇತ್ತೆರ್ಗೆ. ಅಜ್ಜಿ ಇತ್ತೇರು. ಹಾಂ. ಅಜ್ಜಿ, ಆ ಅಜ್ಜಿ ಯಾರನ್ನ ಇಲ್ಲ ಸುತ್ತಮುತ್ತ ಬಾರಿ ಸ್ವಚ್ಛ ಕ್ಲೀನ್ ಪೂರ. ಪಂಡ ಆತ್ ಬೇಲೆ ಮಲ್ತ ಇತ್ತೆರ್ ಫುಲ್ಲು. ಒಂಜಿ ಮರ ಪೂರ ಇತ್ತುಂಡಲ, ಒಂಜಿ ಬಿಜಾಕ್ರೆ ಬೂರ್ಂಡಲ ಫುಲ್ ಕ್ಲೀನ್ ಮಲ್ತದೆ ಒಂದಿತ್ತೇರು. ದೇನು ಗೊತ್ತಾ, ಅಜ್ಜಿನಕ್ಲು ಅಂಚನತಿ ಒಂಜಿ ಏನನೇ ಬೇಲೆ ಅನ್ಪಡ ಕ್ಲೀನ್ ಅತ್ತೆ ಅಜ್ಜಿನಕ್ಲ್ನ. ಒಂಜಿ ಪಾತ್ರ ದೆಕ್ಕುಂಡಲ ಅಂಚನೆ ಅವು ಕ್ಲೀನ್ ಅಂಚ. ಹಾಂ, ಸ್ಟಾರ್ಟ್ ಮಲ್ಪಲಿ. ಅಂಚ ಇಲ್ಲ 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 ಸುತ್ತಮುತ್ತ ಫುಲ್ ಮಸ್ತ್ ಕ್ಲೀನ್ ಮಲ್ತದೆ ಒಂದಿತ್ತೇರು. ಅಲ್ಪ ಪಂಡ ಮರ ಗಿಡ ಪೂರ ಇತ್ತುಂಡು, ಪೂತ ಗಿಡ ಇತ್ತು, ಅವು ಇತ್ತು. ಆಂಡಲ ಮಸ್ತ್ ಕ್ಲೀನ್ ಮಲ್ತದೆ ಒಂದಿತ್ತೇರು. ಹಾಂ, ಅಜ್ಜಿ. ಅಡೆಗ್ ಪಕ್ಕಿಲು ಪ್ರಾಣಿಲು ಪೂರ ಅಂಚ ಬರೊಂದಿತ್ತು. ಆಂಡ ಅಜ್ಜಿಗೆ ಕಕ್ಕೆ ಪಂಡ ಒಂಚೂರು ದೂರಾಗೆ. ಹಾಂ, ಪಂಡ ಪಂಡ ಅಲ್ಪ ಒಂಜಿ ಮರ ಉಂಡು, ಅವು ಡೈಲಿ ಅಡೆ ಕಕ್ಕೆಲು ಬರ್ಪುಂಡು ಮಸ್ತ್. ಅವು ಪಂಡ ಏನು? ಕಕ್ಕೆಲು ಬರ್ತದೆ. ಕಜಾವು ಪಾಡುವತಾ. ಅಂಚ ಅಜ್ಜಿಗೆ ಬೇಜಾರು. ಅಂಚೆ ಕಜ ಒಂಜಿ ಪಾಡ ಬೊಕ್ಕ ಆಗ್ಲಿನ ಸೌಂಡ್ ಕಾ ಕಾ ಸೌಂಡ್ ಅಜ್ಜಿ ಕಿರಿಕಿರಿ ಒಂದಿತ್ತು. ಒಂದು ನಿಮಿಷ ಉಂತಲೆ ಉಂತಲೆ. ಏನು ಗೊತ್ತಂದೆ, ಕಕ್ಕೆಂದ ಐಕಿ ಮನ್ಪ ನಮ್ಮ ಕಕ್ಕೆಂದು ದೂರ ಮನ್ಪರ ಬಲ್ಲಿಂದು. ಅವಳೊಂಜಿ ಪ್ರಾಣಿ ಆತದ, ಪಕ್ಷಿ ಆತ. ನೆಕ್ ಆ ನೆತ್ತ ಅರ್ಥ ಬೊಕ್ಕ ಲಾಸ್ಟ್ ಪನ್ಪ ಅದಂದು. ಓಕೆ. ಅಂಚ ಕಕ್ಕೆಲು ಪೂರ ಬರೊಂದಿತ್ತ, ಡೈಲಿ ಬರೊಂದಿತ್ತ. ಮಸ್ತ್ ಕಕ್ಕೆಲು ಬರಂದ ಅವಳು ಕಾ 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 ಅನ್ಪನ್ನ ಅಜ್ಜಿ ಕಿರಿಕಿರಿ ಅವನಿತ್ತು. ಕಿರಿಕಿರಿ. ಅಜ್ಜಿ ಏಪಲ ಕಕ್ಕೆಲಗೆ ನೆರ್ಪುನ್ಗೆ. ಏಪಲ ಅಂಚನೆ ಅವನಿತ್ತು. ಅಜ್ಜಿ ಏಪಲ ಕ್ಲೀನ್ ಮಲ್ತಿಪ್ಪುನು. ಕಕ್ಕೆಲು. ಅಜ್ಜಿನ ದಿನತ್ತ ಬೇಲೆ ಮಲ್ಪುನ, ಕಕ್ಕೆಲಗ್ ನೆರ್ಪುನ, ಅಂಚನೆ ಅವು ಒಂದಿತ್ತನ್ಗೆ. ಬೊಕ್ಕ ಒಂಜಿ ದಿನ ಅಜ್ಜಿಗ್ ಹುಷಾರ್ದಂತ್ಲೆ ಕಾಂಡ್. ಅಂಚನೆ ಅದು ಅದು ಅಜ್ಜಿಗ್ ಲಕ್ಕರ ತೀರಂದ್ಲೆ ಕಾಂಡ್. ಅಜ್ಜಿ ಕ್ಲೀನ್ ಅನ್ಪರೇನೆ ಅಜ್ಜಿ. ಅಜ್ಜಿ ಕ್ಲೀನ್ ಮಲ್ಪರ ಲಕ್ಕರ ತೀರಂದ್ಲೆಕನೆ. ಅಂಚನೆ ಪೂರ ಕಜ್ಜಾವಲ್ ಪೂರ ಬಂದು ಕಕ್ಕೆಲ ಡೈಲಿ ಬರೊಂದಿತ್ತ. ಐಕ್ಲು ಕಾ ಕಾ ಪಂಡದ್ ಪೋಂದಿತ್ತ, ನೆರ್ಪುನಕ್ಲೆ ಏರ್ಲೆ ಅಜ್ಜೆ. ಅಜ್ಜಿ ಹುಷಾರಿಜ್ಜೆ, ಲಕ್ಕರ ಪೂಜೆ. ಅಂಡ ಅಜ್ಜಿ ಕಂಡಿಡ ಅಂಡಲ ನಿಲ್ಕೊಂಡಿತ್ತೇರು. ದಾದ ಅನ್ಪುಂಡು, ಕಂಡಿಡ್ದು ಪಿದಾಯ್ತುನಾಗ ಅಜ್ಜಿಗೆ ಮಂಡೆ ಹಚ್ಚ, ಮತ್ತ್ ಕಜ ಉಂಡು, ಏರ್ ಕ್ಲೀನ್ ಮಲ್ಪುನ, ಎಂಕ್ ಏರ್ಲ ಒಂಜಿ ಜನ ಏರ್ಲ ಎತ್ತೆರಡ ಕ್ಲೀನ್ ಮಲ್ದುವೆರ್, ಏನಾದ್ರು ಕ್ಲೀನ್ ಮಲ್ಪರ ಆಪುಜಿ. ರುಜಿ. ತೀರುಜಿ, ಅಣ್ಣನ ಎನ್ನ ಹುಷಾರಾಯ್ ಬೊಕ್ಕ ಅಣ್ಣನ ಕ್ಲೀನ್ ಮಲ್ಪುನ ಅಜ್ಜಿ ಎನ್ನೊಂದಿತ್ತೇರ್ಗೆ. ಅಜ್ಜಿ ಪುಲ್ಲಿಯರ್ಲಿಜ್ಜರ? ಏರ್ಲ ಅಜ್ಜಿ, ಅಜ್ಜಿ ಮಾತ್ರ ಹೊಡ್ತೆತ್ತುನ್. ಅಂಚನೆ ಅಜ್ಜಿಗೆ ಆಪುಜಿ, ಲಕ್ಕಾರನೆ ಆಪುಜಿ. ಕಂಡಿಡ್ ಒಂಜಿ ತೂವೊಂದಿತ್ತೆರ ಅತ್ತೆ, ಬೊಕ್ಕ ದಾಲ ಆಪುಜಿ. ಅಂಚನೆ ಒಂಜಿ ದಿನ ಕಕ್ಕೆಲ್ಲ ಬಾರಿ ಆಲೋಚನೆ ಮಲ್ತೆಗೆ, ಈ ಮೂಲು ಇಲ್ಲಡ್ ಏರ್ಲ ಇಜ್ಜೆರ್, ಅಜ್ಜಿ ಇತ್ತಿನಾರ್ ಓಲ್ಲೆರ್, ಅಜ್ಜಿ ಎಂಕ್ಲೆ ಏಪಲ ನೆರೊಂದಿತ್ತೆರ್. ಈ ನೆರ್ಪುನಕ್ಲೆ? ನೆರ್ಪುನಾಗ್ಲು ಏರ್ಲ ಇಜ್ಜಿ, ದಾದ ಕತೆ? ಬಾರಿ ಎಡ್ಡ ಕತೆ ಉಂದು ಕಕ್ಕೆದ. ದಾದ ಕತೆ ಅಂತೂನಾಗ ಅಗ್ಲೆ ಅಗ್ಲೆ ಪಾತೆರೊಂಡೆರ್ಗೆ, ದಾದ ವಿಷಯ, ದಾದ ದಿಪ್ಪು, ಇಲ್ಲಡ್ ಏರ್ಲ ಇಜ್ಜಿ, ಕಜಾಪುರ ಏಪಲ ಕ್ಲೀನ್ ಇಪ್ಪೆದುಂಡು, ಅಜ್ಜಿ ಇತ್ತೆರ್ ಎಂಕ್ಲೆ ನೆರೊಂದಿತ್ತೆರ್, ಇತ್ತೇರ್ಲ ನೆರ್ಪುನಾಗ್ಲು ಇಜ್ಜಿ ಅಂಚ. ಬೊಕ್ಕ ತೂನಾಗ ಅಜ್ಜಿಗ್ ಹುಷಾರಿಜ್ಜಿ. ಬೊಕ್ಕ ಕಕ್ಕೆಲೆ ಪೂರ ಪಾತೆರ್ದು ಕಕ್ಕೆಲ್ ಕಕ್ಕೆಲ್. ಕಕ್ಕೆಲ ಕಕ್ಕೆಲೆ ಮನ್ನಗೆ ನಮ್ಮನೆ ಕ್ಲೀನ್ ಮಲ್ಪುಗನ. ಅಂಡ ಇಟ್ ಕೆಲವು ಬೇತೆ ಪ್ರಾಣಿಲು ಅಲ್ಪ ಇತ್ತ್ನಕ್ಲು ಮೆನ್ನುನ್ಗೆ ಮಗ್ಳಿಗೆ ಅಜ್ಜಿಗೆ, ಅಜ್ಜಿ ಏಪಲ ಕಕ್ಕೆಲೆಗ್ ನೆರೊಂದಿತ್ತೆರ್, ಕಕ್ಕೆಲೆಗ್ ಮರ್ಯಾದೆ ಇಜ್ಜಿ ಅತ್ತ, ಇತ್ತೆ ಮಗ್ಲು ಕ್ಲೀನ್ ಮಲ್ಪರ ಪಿದಾಡ್ದೆರತ್ತ, ಅಂಚ ಬೇತೆ ಎಲ್ಲ ಪ್ರಾಣಿಲು ಪಾತೆರೊಂದಿತ್ತಾಗೆ. ಅಂಡ ಅವೇನ್ ಪೂರಕ್ಕೆ ಏನಂದ್ರೆ ಕಕ್ಕೆಲೆ ಬೊಕ್ಕ ಕ್ಲೀನ್ ಮಲ್ಪರ ರೆಡಿ ಆಗೆ. ನನ ಕಕ್ಕೆಲೆ ಪೂರ ಕ್ಲೀನ್ ಮಲ್ಪುನೊಂದು ಅಂಚ ಪೂರ ಕಕ್ಕೆಲು ಕ್ಲೀನ್ ಮಲ್ತೊಂದುಲ್ಲಾಗೆ ಕಕ್ಕೆಲು ಕ್ಲೀನ್ ಮಲ್ತೊಂದಿಪ್ಪುನಾಗ ಅಜ್ಜಿ ಕಂಡಿಡ್ದು ಪಿದಾಯ್ತುನಾಗ ಕಕ್ಕೆಲು ಕ್ಲೀನ್ ಮಲ್ತೊಂದುಲ್ಲಾಗೆ ಅಜ್ಜಿಗೆ ಮಸ್ತ್ ಬೇಜಾರಾಂಡ್ಗೆ ದಾದ ಪಂಡ ನೆರೊಂದಿತ್ತೆರತ ನೆರೊಂದಿತ್ತೆರತ ಯಾನ್ ನೆರೊಂದಿತ್ತೆ ಕಕ್ಕೆಲೆಗ್ ಇತ್ತೆ ಎಂಕಾಗ್ಲು ಉಪಕಾರ ಮಲ್ತೊಂದುಲ್ಲೆರ್ ಎನ್ನ ಬೇಲೆನ್ ಪೂರ ಅಗ್ಲು ಮಲ್ತೊಂದುಲ್ಲೆರ್ ಬಾರಿ ಬೇಜಾರಾಂಡ್ಗೆ ಅಜ್ಜಿಗೆ ಬೊಕ್ಕ ಅಂಚನೆ ಅಜ್ಜಿ ಅಂಚನೆ ಆಂಡ್ಗೆ ಬೊಕ್ಕೊಂದಿನ ಅಜ್ಜಿ ಪಿದಾಯಿ ಬತ್ತೆರಿಗೆ ಪಿದಾಯಿ ಬರ್ನ ಕಕ್ಕೆಲು ಬಲ್ಪರ ರೆಡಿ ಆಯಗೆ ನೆರ್ಪೆರೆಂದು ಅಪಗ ಅಜ್ಜಿ ಪಂಡೆರ್ಗೆ ಬಲ್ಪೊಡ್ಚಿ ಉಂತುಲೆ ಎನ್ನ ಪೂರ ತಪ್ಪಾಂಡೆ ಯಾನಿಗ್ಲೆ ಮಸ್ತ್ ನೆರೊಂದಿತ್ತೆ ಯಾನಿಗ್ಲೆ ಪೂರ ಬೇಜಾರು ಮಲ್ತೊಂದಿತ್ತೆ ಎನ್ನ ತಪ್ಪಾಂಡ್ ನಿಗ್ಲು ಬಲ್ಪೊಡ್ಚಿ ಯಾನಿಗ್ಲೆಗ್ ತಿಂಡಿ ಪೂರ ನನ ಕೊರ್ಪೆ ಅಂಚ ಪೂರ ಪಂಡೇರಿಗೆ ಅಜ್ಜಿ ಬೊಕ್ಕ ಕಕ್ಕೆಲು ಪೂರ ಉಂತ್ಯಾಗೆ ಪೂರ ಕಕ್ಕೆಲು ಉಂತು ಬೊಕ್ಕ ಆ ಕಕ್ಕೆಲು ಅಜ್ಜಿ ಪೂರ ಫ್ರೆಂಡ್ಸ್ ಆಯೆರ್ಗೆ ಒಂಜಾಯೆರ್ಗೆ ಒಂಜಿ ಅಗ್ಲೆ ಒಂಜಿ ಅಜ್ಜಿಗೆ ಒಂಜಿ ಮಾತೆಲ್ಲ ಜನ ಆಯೆರ್ ಕಕ್ಕೆಲು ಪೂರ ಅಜ್ಜಿನೊಂಜಿ ಕೂಟು ಕುಟುಂಬ ಆಂಡದ ಅಜ್ಜಿಗೆ ಒಂಜಿ ಜನ ಆಂಡ ಅಲ್ಪ ಪೂರ ಅಂಚ ಸ್ಟೋರಿ ಅಂಚ ದಾದ ಪಂಡ ಇತ್ತೆ ನಮ್ಮಲ ಅಂಚನೆ ನಮ್ಮಲ ಒರಿಯಾಗ್ ನಮ್ಮಲ ಇನ್ಸಲ್ಟ್ ಮಲ್ತಿಪ್ಪ ಅಂಚ ಇಂಚ ಪಂಡದಿಪ್ಪ ನಮ್ಮಲ ಐಕೆ ನಮ್ಮಲ ಏರೆಗ್ಲ ಏರೆಗ್ಲ ಆಡು ನಮ್ಮ ಕಾಜಿಂದಲ ಅಗ್ಲೆಗ್ ಒಂಜಿ ನೆಗ್ಲೆಕ್ಟ್ ಮಲ್ಪರ ಬಲ್ಲಿ ಆ ಅಂಚ ಆ ಇಂಚ ಒಂಜಿ ಅತ್ ಒಂಜಿ ರೂಪೊಡು ಏರಂಡಲ ನಮಕ್ ಒಂಜಿ ಅರ್ಜೆಂಟ್ಗೆ ಪಾಡು ಒಂಜಿ ಹೆಲ್ಪ್ ಆಪೆರೆ ಏಪೆರ ಆಂಡಲ ಬೊಕ್ಕ ಒಂಜಿ ವಿಷಯ ನಮ್ಮ ಅಂದ್ ಮಲ್ಪರ ಬಲ್ಲಿ ಏನು ಗೊತ್ತುಂಡೆ ಒಂಜಿ ಒಂಜಿ ಪಾಯಿಂಟ್ ಪಂಡ ಇಷ್ಟ ಅನ್ಪೆ ಒಯ್ ಪನ್ಮಿತ್ತೆ ಒಂಜಿ ಒಂದು ಕತೆ ಏನು ಗೊತ್ತುಂಡೆ ಒಂಜಿ ನೆರಕರಿ ಇತ್ತಲಕ್ಕ ಕರೆಕ್ಟ್ ಆಯ್ತಾ ಸರಿ ಒಂದು ಅರ್ಥ ಮಲ್ತೊಂಡ ನಮ್ಮ ನೆರೆ ಕರೆಟ್ಲ ನಮ್ಮ ಎಡ್ಡೆ ಬೋಡು ದಾದ ಗೊತ್ತುಂಡೆ ನೆರ ಕರೆಕ್ಟ್ ಲಂಚನೆ ಏನು ಗೊತ್ತುಂಡ ಇತ್ತೆ ಎನ್ನ ಸ್ಟೋರಿ ಪಂತ ನಿತ್ಯಾನ ಉಂದು ಎನ್ನ ಇಲ್ಲಡ ರಡ್ಡು ಜನ ಬೇಲೆ ಓಪಿರನ್ಕ ಯಾನ್ ಇಪ್ಪನ ಬಾಲ್ಯಂ ಪತ್ತಂದು ಒರ್ತಿ ಇಂಕು ಮಾಂತ ಎಂದಿಪ್ಪ ಎಂಕ್ ಏರ್ಲ ಬೊರ್ಚಿ ನೆರ ಕೆರೆದಾಗ ಎನ್ನ ಕಂಡನ ಉಲ್ಲೇರು ಮಾಮಿ ಇಲ್ಲಿರ್ದು ಆ ಟೈಮ್ ಏರ್ಲ ಇಪ್ಪುಜ ನಮ್ಮ ಹುಷಾರಿಜ್ಜಿಂದ ಏರ್ ಬರುಡು ಬರತಿಲ್ಲದಕ್ಲೆ ಬೋಡು ದಾಕುಂದು ಎನ್ನ ಜೋಕುಲಾಡು ಕಂಡನೆ ಆಡು ಅಪ್ಪೆ ಆಡು ಅಕ್ಲು ದೂರ ಇಪ್ಪುನು ಅಕ್ಲು ಬಣ್ಣ ನಮ್ಮನ ಮೂಲು ಜೂವ ಪೋದಾಪುನು ಅವೇ ಗೈಸ್ ನಿಕ್ಲು ಒಂದು ಕತೆ ತೂದೆ ನೆನಪು ದಿಯೋ ನೋಡು ನಿಕ್ಲು ನೆಕ್ ನೆಟ್ಟೊಂಜಿ ಮೆಸೇಜ್ ಉಂಡು ನಿಕ್ಲು ಸರಿ ನೆನಪು ದೀದು ಒಂದೊಂದು ಕತೆನ್ ತೆರಿಯೊಂಡರ್ಂಡ ಬುದ್ಧಿಲ ಚುರುಕಾಪುಂಡು ಅಂಚನೆ ನಿಕ್ಲು ಪೂರಲಗು ನೆನಪಾಪುಂಡು ಒಂಜಿ ಚಂದ ಕತೆ ಏರೆಲ್ಲ ನೆಗ್ಲೆಕ್ಟ್ ಮಲ್ಪರ ಬಲ್ಲಿ ನೆಗ್ಲೆಕ್ಟ್ ಮಲ್ಪಲ್ಲ ಒಂಜಿ ಒಂಜತ್ತು ಒಂಜಿ ಟೈಮುಡು ನಮಕ್ ಮಾತೆರ್ಲ ಬೋಡ ಅಂದಂದು ಇಂದು ಯಾನ್ ಆನಿಲ್ಲ ಪೋಪುಜಿ ನಾನಿಲ್ಲ ಪೋಪು ಜಾಡ ಪಾತಿರ್ ನಾಯಡ ಪಾತಿರುಜ್ಜಿ ಒಂಜಿ ನಂಜಿ ಮತ್ಸರ ನಂಜಿ ಮಕ್ಷರ ಪೂರ ಇಪ್ಪರ ಬಲ್ಲಿ ಅಜ್ಜಿನ ಕತೆ ಊದುಂಡತೆ ಒಂದು ನರಮನನೊಂಜಿ ಪಾಠ ಪಾಠ ಕಲ್ಪ ಒಂಜಿ ದಿನ ಬೋಡೆ ಬೋಡೆ ಮಾತಿಲ್ಲ ನಮಕ್ ನಮಕ್ ತೆನ್ನಿದಿಪ್ಪ ಪೂರಾಗ್ಲು ಉಲ್ಲೇರು ಆ ಟೈಮ್ ಏರ್ಲು ಇಪ್ಪುಜೆರು ಕಷ್ಟ ಟೈಮ್ ಜೋಕ್ಲು ಬಂದಾಗ ನಮ್ಮ ಪೂರಕ್ಲ ಉಲ್ಲೇರು ಇಪ್ಪರ ಪೂರಕ್ಲ ಉಲ್ಲೇರು ಆ ಟೈಮ್ಗೂ ಏರ್ಲ ಇಪ್ಪುಜೆರು ನಮ್ಮ ಏನಿದಿಪ್ಪ ಎನ್ನ ಮಗೆ ಉಲ್ಲೆ ಎನ್ನ ಮಗೆ ಜಾಬುಡುಲ್ಲೆ ಅಗ್ಲೆಲ್ಲ ದೂರ ಇಪ್ಪರ ಕಂಡನ ಉಲ್ಲೇರು ಎನ್ನ ಅಗ್ಲು ಬರ್ನಾಗ ಮೂಲು ಜೂವ ಪೋದಾಪುಂಡು ಐಕೆ ಪನ್ನ ಗೈಸ್ ನೆರೆ ಕರೆತಕ್ಲೆ ಡೇಪಲ ಎಡ್ಡೆಡ್ ಇಪ್ಪೊಡು ನಿಕ್ಲು ಒಂದು ಮೆಸೇಜ್ ಕೊರ್ನಿ ಇಂಕ ಆಯೆ ಬೊರ್ಚಿ ಎಂಕ ಆಯೆ ಪಗೆ ಆಯನ್ ತುಂಡ ನಂಜುಗಾರನ ಆಯಂಚಿ ಎಡ್ಡೆ ಉಲ್ಲೆ ಆಡ ಅವು ಆ ತುಂಡು ಈ ತುಂಡ ದಯವಿಟ್ಟು ನಿಕ್ಲು ಏನು ಗೊತ್ತುಂಡ ಆ ನಂಜಿ ಮಚ್ಚರ ಬುಡೋಡು ಫಸ್ಟಿಗೆ ಮಾತ್ರ ಎಡ್ಡೆ ಬೋಡು ಸೈವ ಅಂಟಲ್ಲ ಎಡ್ಡೆ ಬೋಡು ಆತಾ ಸೈತಾಯಿ ಬೇಕಲ್ಲ ಎಡ್ಡೆ ಬೋಡು ಎಡ್ಡೆ ಬೋಡು ಅವೇ ಒಂಜಿ ನೆಮ್ಮದಿ ಕುಸಿಟು ನಮಗ್ ದುಡ್ಡು ಬೋಡು ನಿಜ್ಜಿ ಒರಿನ ಪ್ರೀತಿ ಪಡೆಯೊಂಡ್ರ ಮಸ್ತ್ ಡ್ಯಾಮ್ ಬೋಡು ದುಡ್ಡುಲ ಬೋಡು ಮಾರ್ರೆ ಅಂಚತ್ತಿಯ ಒರಿನ ವಿಶ್ವಾಸ ನಮ್ಮ ಉನ್ನತ ಗೆಂದರ ಅವೇ ಒಂಜಿ ಮಲ್ಲ ನಮಕ್ ದುಡ್ಡು ದುಡ್ಡು ಬೋಡು ಸಹಜ ಮಾತಾಡಲ್ಲ ಅವು ದೇವೇರು ಮಲ್ದಿನಿ ಏನು ಮನ್ಪರ್ಲ ಓ ದುಡ್ಡು ದುಡ್ಡು ದೇವರು ಮಲ್ದಿನಿ ಅತ್ತು ಅಂಚತ್ತಿಯ ದುಡ್ಡು ಕಷ್ಟ ನರಮನೆ ಸುಖ ಕಷ್ಟ ಸುಖ ದೇವ್ರ ಮಲ್ದಿನಿ ಎಂಕ್ ಆಯಡ ಪೂಜಿ ಇಂಬೆಡ ಅಪ್ಪನ ದುಪ್ಪುರ ಇಪ್ಪರಲ್ಲಿ ಎಡ್ಡೆಡ್ ಬೋಡು ಮಾಂತಿರ್ಲ ಎಂಕ್ಲೆ ಒಂದು ಎಂಕ್ ಮೆಸೇಜ್ ಕೊರ್ಕಂದಾಂಡ್ ಎನ್ನ ಏನು ಗೊತ್ತುಂಡ ಇನಿತ ನಿಕ್ಲೆಗ್ ಇಷ್ಟ ಅಂಡ್ ಎಂಕ್ ಕಮೆಂಟ್ ತೆರಿಪಾವಡು ನಿಕ್ಲು ಏತ್ ಜನ ತೂಯರ್ ಅಂಚನೆ ಲೈಕ್ ಕೊರ್ಲಿ ಯಾ ಬರೆತಿಜಿ ಮರೆ ಎಂಕ್ ನೆನ್ಪಿತ್ತು ನಾವೇನು ಬನ್ನಿ ಬರೆ ಒಂಜಿ ನೆನಪುಲ್ಲ ಬರೆತ್ನ ಶಕ್ತಿ ಆತಾ ಅಂಚ ಕೆಲವು ನೆನಪುಂಡು ಸ್ಟೋರಿ ಪೂರ ಏನು ಗೊತ್ತುಂಡೆ ಕೆಲವು ಎಂಕ್ಲು ಇಲ್ಲೆ ಕತೆ ಪೂರ ನೆನಪುಂಡು ಸುಮಾರು ಕತೆ ನೆನಪುಂಡು ಕೆಲವು ನೆನಪಿಪ್ಪಿ ಕೆಲವು ಕತೆ ಪನೋಡಂಡ ನಿಕ್ಲೆ ಎಂಕ್ಲೆ ಕಮೆಂಟ್ ತೆರಿಪಾವಡು ದಾಯ ಗೊತ್ತುಂಡೆ ದುಂಬುದ ನೆನಪು ಮನ್ಪುವ ನಿಕ್ಲೆಗೆ ಅಂಕ್ಲು ದಾಯ ಗೊತ್ತುಂಡೆ ದುಂಬು ಪೂರ ಅಜ್ಜಿನಕ್ಲು ಅಜ್ಜರ್ನ ಕತೆ ಪನೊಂದು ಇತ್ತಿರು ಒಂಜಿ ಬೈಯಡ್ ಆ ಟೈಮ್ ಟಿವಿ ಪೂರ ದಾಲ ಇತ್ತು ಜತ ಕತೆ ಪನೊಂದು ಸಂಧಿ ಪನೊಂದು ಇತ್ತು ಪೂರ ಓಲುಂಡು ಓಲ ತಿಕ್ಕುಜಿ ಐಕೊಂಜಿ ಎಂಕ್ಲೆಗ್ ಒಂಜಿ ಕತೆ ಪನ್ಕಂದ್ ಎಂಕ್ಲೆ ಇಷ್ಟ ಆಂಡ್ ಕತೆ ಪಂಡ ಎಂಚಾಂಡ್ ಓಕೆ ಎಂಚಾಣಂದು ಕಮೆಂಟ್ ಕಮೆಂಟ್ ಪನ್ಲೆ ತೆರಿಪಲೆ ಪನ್ಕ ಸಬ್ಸ್ಕ್ರೈಬ್ ಮಲ್ಪನ್ನಾಗ್ಲಿತ್ತರ Please subscribe subscribe ಮಲ್ಪುಲೆ ಮಲ್ಪುಲೆ, ಲೈಕ್ support ಮಲ್ಪುಲೆ ಮಲ್ಪುಲೆ. ಶೇರ್ ಮಲ್ಪುಲೆ ಸಪೋರ್ಟ್ ಮಲ್ಪುಲೆ. ಇಂಚನೆ ನನ ದುಂಬುಗುಲ ಎಡ್ಡೆ ಎಡ್ಡೆ ವಿಡಿಯೋ ಪಾಡಿ ಲೆಕ್ಕ ನಿಗಲಂಜಿ ಆಶೀರ್ವಾದ ಎಂಕಲ ಇಪ್ಪಡ್ ಮಿತ್ತ್ ಎಂಕ್ಲ ಇಪ್ಪಡ್. ಚಾನಲ್ ಮಿತ್ತ್ ಅಂಚನೆ ಎಂಕ್ಲ ಮಿತ್ತ್ ಇಪ್ಪಡ್. ಇಪ್ಪಡ್. ಓಕೆ. ಬಾ ಬಾಯ್, ಟೇಕ್ ಕೇರ್. ನನದ ವಿಡಿಯೋ ತಿಕ್ಕ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ. ಹೊಸ ವಿಡಿಯೋ ಬಾಯ್ ಬಾಯ್. ತಿಕ್ಕುಗ.